ದಾದೆ ನೋಡು, ನಿಕುಲ್ ಕೇನೋಡದು. ಫಸ್ಟ್ ಟೈಮ್ ತುಳುಡು ಮಲ್ತೊಂಡು ಖುಷಿ. ಯಾನ್ ಯಾಪಲ ಎನ್ನೊಂದಿತ್ತೆ, ತುಳು ಫಿಲ್ಮ್ ಮಲ್ಪೋಡು, ತುಳು ಫಿಲ್ಮ್ ಮಲ್ಪೋಡು. ಮಾತ್ರ ಇತ್ತೆ ತುಳು ಫಿಲ್ಮ್ಲ ನಮ್ಮ ತೂಯಡ ಈತ್ ಪ್ರೋಗ್ರೆಸ್ ಆತುಂಡು, ಈತ್ ಎಡ್ಡೆ ಫಿಲ್ಮ್ ಆವೊಂದುಂಡು. ಐಕ್ ಜೈ ಪಂದ್ ರೂಪೇಶ್ ಎಂಕ್ ಬನ್ನಗ ಎಂಕ್ ಯಪ್ಪ ಪಂಡೆ, ಸಬ್ಜೆಕ್ಟ್ ಕೇನ್ಪಾಯ, ಎಂಕ್ ಮನಸಾಂಡ್ ಉಂದು ಮಲ್ಪೋಡೆಂದು. ಬೊಕ್ಕ ನಮ್ಮ ತುಳುನಾಡ್ದ ಕುಲು ನಮ್ಮ ಯಾನ್ ಇನಿ ಎಪ್ಪೋಗ್ಲ ಅಪ್ಪನ ಆಶೀರ್ವಾದ ಮಾತೃ ಪೋತುಜಿ ಅಂಕ್. ವರ್ಷೋಗ್ ವರ್ಷ ಬರ್ಪೆ ಅನ್ ಬಪ್ಪನಾಡು ಬರ್ಪೆ, ಸುಬ್ರಹ್ಮಣ್ಯಂ, ಧರ್ಮಸ್ಥಳ ಮಾತ ಕೋಡಿ ಪೋಂದುಪ್ಪೆ. ಐಕಾತ್ರ ಈ ಸರ್ತಿ ಇಡೆ ಬತ್ತದ ಒಂದು ಫಿಲ್ಮ್ ಮಲ್ಪುನ ಪಂಡಾಗ ಎಂಕ್ ಒಂಜಿ ಬಾರಿ ಒಂಜಿ ಖುಷಿತ ದಿನ. ಬೊಕ್ಕ it's also a proud moment ಪಂಡ ನಮ್ಮ ಈತ್ ಪ್ರೋಗ್ರೆಸ್ ಮಲ್ತೊಂದು ಎಲ್ಲೇ ನಮ್ಮ ಸೌತ್ ಕ್ಯಾನರಾ, ತುಳುನಾಡು ನಮ್ಮ ಎಲ್ಲೇ ಜಾಗ ಮಾತ್ರ ಬೊಕ್ಕಲ ಎಡ್ಡೆ ಸಬ್ಜೆಕ್ಟ್ಸ್ ಆವೊಂದುಂಡು. ಕಾಮಿಡಿಗೆ ನಮ್ಮ ಮಾತೆಲ್ಲ ನಮ್ಮ ವಿಷಯ ಪಾತೆರೊಂದೆಲ್ಲೆರು. ನಮ್ಮ ಜನಕುಲು ಮುಂಬೈ ಆಡು ಉಡೆ ಪೋಂಡಲ ಬೆಂದಕುಲು ಪುದರ್ ಮಲ್ದಿನ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ I'm glad ಯಾನೊಂದು ಫಿಲ್ಮ್ದ ಒಂಜಿ part, and I thank Rupesh, all the producers and the people involved for giving me an opportunity. English ಬನ್ನಿ, ಅರ್ಧ ತುಳುಟೆ ಇತ್ತು, ಅರ್ಧ English. No, but I am happy, I am happy that I am doing a film like this. I truly believe that Tulu cinema has evolved and we are probably on par with any of the best films in the world. If you see today, Indian films, whether it's Punjabi, Tamil, Telugu, Malayalam, Kannada, films have evolved, and I'm glad that I got an opportunity to do Jai with Rupesh under his direction. It's a good script, script connected to the soil, ನಮ್ಮ ನಮ್ಮ ಮಣ್ಣದ subject. So I'm excited to do it. ಒಂದು ಎನ್ನ ಫಸ್ಟ್. ಯಾನ್ ಮೂಜಿನಾಲ್ ವರ್ಷ ದುಂಬು ಪಂದಿತ್ತೆ, ಎಡ್ಡೆ ಸಬ್ಜೆಕ್ಟ್ ಬತ್ತಿನ ಮಲ್ಪುವೆ, ಮಲ್ತೆ. ಆ್ಯಂಡ್ I only hope ಹೆಚ್ಚು ಆ್ಯಕ್ಟರ್ಸ್ ನಕ್ಲೆಗ್ ಆಪರ್ಚುನಿಟಿ ತಿಕ್ಕೊಂಡು ದಾಲತ್ತಡ ಮುಲ್ತ ಆ್ಯಕ್ಟರ್ಸ್ ನಮ್ಮ ಹಿಂದಿ ಸಿನಿಮಾ, ಬಾಕಿ ಸಿನಿಮಾಡ್ಲ ಕೆಲಸ ಮಲ್ಪೊಡು ಎಂಕ್ ಮಸ್ತ್ ಮನಸ್ಸುಂಡು. So this is my first opportunity and I thank everybody for it. Kannada ಏನು ಮಲ್ತೊಂದೇ ಉಲ್ಲೆ. ಕುಡೊಂಜಿ ಸ್ಕ್ರಿಪ್ಟ್ ಬೈದಂಡಿ ಎನ್ನಡೆ. ಮಸ್ತ್ ಸ್ಕ್ರಿಪ್ಟ್ಸ್ ಬರ್ಪುಂಡು, ಮಾತ್ರ ವರಾರ ನೆಗೆಟಿವ್ ಪ್ಲೇ ಮಲ್ಪೊಡಿಂದು ಬಾರಿ ಮನಸ್ಸು. ಮಾತ್ರ ಎಂಕ್ ಐಟ್ ಬಿಲ್ಕುಲ್ ಇಂಟ್ರೆಸ್ಟ್ ಇಜ್ಜಿ. ಐಕಾತ್ರ ಆ್ಯಂಡ್ ಎಪ್ಪಲ ನೆಗೆಟಿವ್ ಬತ್ತಿಂದ ಸುರು ಕೇನಂದನೆ ಇಜ್ಜಿ ಪನ್ಪಿನಿ. ಎನ್ನ ಎಪ್ಪಲ ಪಾಸಿಟಿವ್ ಅಪ್ರೋಚ್ ಎಪ್ಪಲ ಉಪ್ಪುನ. ಐಕಾತ್ರ ಎಡ್ಡೆ ಫಿಲ್ಮ್ಸ್ ಬತ್ತಿಂದ ಮಲ್ಪೊಡು. ಕನ್ನಡ ಫಿಲ್ಮ್ಸ್ ಜೊತೆ ಈತ್ ಗ್ರೋ ಆತುಂಡು. I only pray Hindi ಫಿಲ್ಮ್ಸ್ಲ ಆತೆ, ನಮ್ಮ ತುಳು ಫಿಲ್ಮ್ಸ್ಲ ಆತೆ ಗ್ರೋ ಆವಡು.